ಸರ್ವ ವಿಘ್ನಗಳ ಕಲೆದು ಸಮಸ್ತ ಲೋಕವನ್ನು ಕಾತೊಂದು ಬರ್ಪುನಂಚಿನ ಮಧುರದ ಉಲ್ಲಾಯೆ ಮಹಾಗಣಪತಿ ದೇವರಿನ ದುಂಬುದಿ ಒಂದು ಆದಿಮೂಲ ನಾಗಬೆರ್ಮೆರಣ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ವೈಭವದ ಸೀಮೆ 5000 ಸೀಮೆಟ್ ಮಾಣಿಕ್ಯದ ಬರುವಾದ ಮೆರೆಯೊಂದು ಬತ್ತನಂಚಿನ 1000 ಸೀಮೆನೆ ಕಾತೊಂದು ಬತ್ತನಂಚಿನ ಮಹಾಸ್ವಾಮಿ ಸದಾಶಿವ ಪರಿವಾರ ಪಂಚಲಿಂಗೇಶ್ವರ ಸ್ವಾಮಿನ ಸಿರಿಪಾದ ಪದ್ಮಗೂ ತರೆಣ ತಗ್ಗ ಒಂದು ಅರ್ನ ಫಲತವಾಗಡು ಮೆರೆಯೊಂದು ಬತ್ತನಂಚಿನ ಒರಿ ಪ್ರಧಾನಿ ಕಾಜುಗುಜುಂಬೆ ಸತ್ಯ ಉಲ್ಲಾಕುಲು ಶಿರಾಡಿ ರಾಜ್ಯಂದೈವನ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ಗ್ರಾಮಡು ಮಲ್ಲೆ ಗ್ರಾಮದೇವರಾಯನಂಚಿನ ನಿಟ್ವಾರದ ಮಹಾವಿಷ್ಣು ದೇವರನ ಪಾದ ಪದ್ಮಗೂ ತರೆಣ ತಗ್ಗ ಒಂದು ಅವೇ ಪ್ರಕಾರವಾದ ಮುಗಲ ಕುಟುಂಬದ ತರವಾಡಿಟ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಮುಗಲ ಮೇಯ್ಟು ಕುಟ್ಟಿಕಲೆ ಕುಟುಂಬದ ಧರ್ಮ ದೈವ ಬಡಕ್ಕಾಯಿ ರಾಜ್ಯಂ ದೈವ ಕುಂಬೆ ಮಂಜೂರಿನ ದುಂಬುದಿ ಒಂದು ಅವೇ ಪ್ರಕಾರವಾದ ತರವಾಡಿಟ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ವೆಂಕಟರಮಣ ದೇವರಿನ ಮುಡಿಪುಗ ತರೆದಕ್ಕ ಒಂದು ಭೂಮಿನೇ ತುಂಬಿನಂಚಿನ ಅಷ್ಟಕುಲಕೋಟಿ ನಾಗದೇವರಿನ ಜಡಕ್ಕೆ ತರೆದಕ್ಕ ಒಂದು ಭೂಮಿಗೆ ಮಣ್ಣಾದ ಆಕಾಶಕ್ಕೆ ಪುಗೆಯಾದ ಕೈ ತತ್ತದ ಬೋಯ್ನಂಚಿನ ಮುಗಲ ಪೂರ್ವ ಹಿರಿಯಾಕ್ಲಿನ ಮತ ತುಂಬುದಿ ಒಂದು ಪೂರ್ವ ಹಿರಿಯಾಕ್ಲಿನ ಧರ್ಮನು ಮತ್ತೊಂದು ಇನಿ ಪರಮ ಪವಿತ್ರವಾಯಿನ ಮಣ್ಣು ಈ ಮಡಪಾಡಿದ ಮಣ್ಣಡು ಮುಗಲ ಹಿರಿಯ ಬಿರಿಯಾಗಲು ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಮುಗಲೇನು ಪೆದ್ದಂಡ ಅಪ್ಪೆ ಸಾಂಕಂಡ ಸಮ್ಮಲೆಯಾದ ಎಡತ್ತ ಮಟ್ಟೆಯನ್ನು ಕೊಲ್ಲಾದು ಬಲತ್ತ ಸಿರಿಮಿರೆನು ಕೊರದು ಕಾಪುದೀದು ಕಾತೊಂದು ಬತ್ತನಂಚಿನ ಮುಲೈಗಪ್ಪೆ ವಿದೈಗ ದೈವ ಅಂದು ಮನ್ಪೊಂದು ಬತ್ತನಂಚಿನ ಬೆದ್ದಿಯಪ್ಪೆ ಬೇತಂಡಾಂಡಳ ಸಾಂಕನದಪ್ಪೆ ದೈವ ಪಾಷಾಣ ಮೂರ್ತಿ ಸಾರಸೋಂಜಿ ಪುಣ್ಯದ ಮಾಯಗಾರ್ತಿ ಕಪಟ ನಾಟಕ ಸೂತ್ರಧಾರಿಂದ ಪನ್ಪೊಂದು ಬತ್ತನಂಚಿನ ಧರ್ಮ ದೇವತೆ ಅಪ್ಪೆ ಕಲ್ಲುರುಟಿಟ ಅಮೂರ್ತಗಳಿಗಡು ಇಡೀ ರಾಜ್ಯ ಸಭೆನೆ ತರೆವೆರಿಬೇಕಾದ ಮತ್ತೊಂದು ಪ್ರಾರ್ಥನೆ ಸ್ವಾಮಿ ಅಪ್ಪೆ ಧರ್ಮ ದೇವತೆ ಕಲ್ಲುರುಟಿ ಪೂರ್ವ ಹಿರಿಯಾಗ್ಲು ಭೂಮಿಗೆ ಮಣ್ಣಾದ ಆಕಾಶಕ್ಕೆ ಪುಗೆಯಾದ ಕೈ ತತ್ತದ ಬೋಯರನ್ನಟ್ಟಲ ಹಿರಿಯಾಗ್ಲ ಆರಾಧನೆ ಮತ್ತೊಂದು ಬತ್ತನಂಚಿನ ಧರ್ಮ ದೇವತೆ ಕಲ್ಲುರುಟಿಟ ಕುಜಿ ಪಟ್ಟ ಬರಕ್ಕೆ ಬಂಡೇರಿ ಸ್ವಾಮಿ ಧರ್ಮ ದೇವತೆ ಕಲ್ಲುರುಟಿ ಎಲ್ಲ ಸೂತ್ರೋಡಿಪ್ಪನಂಚಿನ ಬಾಲೆ ಆ ಹುಷಾರಿದ್ದಂಚಿನ ಸಂದರ್ಭ ಕೊಟ್ಟು ವೈದ್ಯಾರೋಡಿ ಇಪ್ಪನಾಗ ಸ್ವಾಮಿ ಅಪ್ಪೆ ಕಲ್ಲುರುಟಿ ಆ ಬಾಲ್ಯದ ಜೀವನ ಒತ್ತು ಕೊಡಿಯಂಗಂಡ ಎಂಕಲ ಜಾಲನ ರಾಜ್ಯಾಂಗನ ಸರಿಕೆ ಮಲ್ಪಾದು ಮೂಡೈ ಬಟ್ಟಾಯಿಗೆ ಕೊಡಿ ಮಾಡ್ಬಾರ್ದು ಎಂಕಲ ಸೂತ್ರೋಡ ಮೆರೆಯನ್ನು ಬತ್ತನಂಚಿನ ಅಪ್ಪೆ ಕಲ್ಲುರುಟಿನ ಕೊಂಡಿದಾತು ಕೊಟ್ಟು ಬಂಗಾರದಾದ ಸಿಂಗಾರ ಮಲ್ಪಾದು ಅಪ್ಪೆಗೆ ಸಿರಿ ಸಿಂಗಾರದ ನರ್ತನ ಸೇವೆ ಕೊಟ್ಟು ಹೊಂದಿಕೊಂಡೆ ಬೇರು ಕೊಡ್ಪಾ ಬಂಡಿತು ಎಲ್ಲೇ ಬಾಯಿತು ಮಲ್ಲವಾದ್ಯರನ್ನು ಬಂಡೊಂಡರಪ್ಪೆ ಪರಕೆ ಬಂಡದ ಕಾಲಕಾರಿನಾಂಡಲ ಕೋಡೆ ಮುಟ್ಟಾಗಲೇಗ ಕೊರ್ಪುನ ಯೋಗ ಕೂಡ್ತು ಬತ್ತಿಜಿ ಹಿರೇಗಲ್ಲ ಕೈ ಇಡ್ತದೆ ತೊನೊಂದು ಆಯ್ಜಿ ಮಾಡ ಇನಿಟ್ಟು ಆ ಅಪ್ಪೆ ಕಲ್ಲುರುಟಿ ಆಗ್ಲಿಗೆ ಆ ಯೋಗ ಭಾಗ್ಯವನ್ನು ಕೊಡ್ತೀರಿ ಇಲ್ಲ ನೀನು ಬೊಳ್ಪುಡು ಮಾಡ್ತೀರಿ ಸ್ವಾಮಿ ಅಪ್ಪೆ ಕಲ್ಲುರುಟಿಯೇ ಧರ್ಮನೇ ಜಯ ಆವಡು ಅಧರ್ಮನೇ ಲಯ ಆವಡು ಬಂಡದು ಧರ್ಮಲೋಕನು ಬುಡುದು ಕರ್ಮಲೋಕಗೂ ಧರ್ಮ ರಕ್ಷಣೆಗೂ ಬೋಡಾದ ತ್ರಿಮೂರ್ತಿನ ಮನವೆಚ್ಚ ಒಂದು ಒಡೆಯನ ವರದಾನ ಪ್ರಕಾರ ಜಗತ್ತಿಗೆ ಕಣ್ಣಾಯಿನಂಚಿನ ತುಳುವನಾಡಿಗೆ ಜತ್ತು ಬರ್ಪಿಸಿದ ಕಾಲಪ್ಪೆ ಸತ್ಯಗೂ ಸತ್ಯ ದೇವತೆ ಧರ್ಮಗೂ ಧರ್ಮ ದೇವತೆ ಕಪಟಗೂ ಕಲ್ಲುರ್ಟಿ ಕೊಂಡುಗು ಬಸಬೂತ ಮರ್ಲುಗು ಮಯ್ಯೊಂತಿ ತೂಕೊರ್ಪುನ ತೂಕತ್ತೇರಿ ಮಂತ್ರಗೊಲಿನ ಮಂತ್ರ ದೇವತೆ ಎಂದು ಬನ್ಪ ಉಂಡರು ರಾಮಗುಡ್ಡ ಕುಂಜಿಮೂಲ್ಯನ ಕಟ್ಲೆ ಪ್ರಕಾರವಾದ ಪಾಷಾಣ ಮೂರ್ತಿಯಿಂದ ಬನ್ಪ ಉಂಡರು ಮುಂಡದ ಒಟ್ಟು ಮೂಂಕುದ ಮುತ್ತೈಸನ ತಿಕ್ಕಲದ ಕರಿಮಣಿ ಕೈತ ಕೊಂದೆಗಾಜಿ ಕಾರದ ಕಾರಂಗುರನ್ನು ವರ್ತಗಾಪುಣ ವರ್ತೇಶ್ವರಿಂದ ಬನ್ಪ ಒಂದು ಬತ್ತನಂಚಿನ ಸತ್ಯ ಮಹಾತ್ಮದ ಕಲೆ ಇರಪ್ಪೆ ತುಳುನಾಡು ತುಳುವೆರೆ ಪಾಲಕ್ ನಾಗೆ ಇಜ್ಜಂದನ ಭೂಮಿ ಇಚ್ಚಿ ತುಳಸಿಗಟ್ಟೆ ಇಜ್ಜಂದನ ಜಾಲ ಇಚ್ಚಿ ಧರ್ಮ ದೇವತೆ ಕಲ್ಲುರುಟಿನ ನಂಬಂದನ ಇಲ್ಲೇ ಇಚ್ಚಿನ ಬನ್ಪ ಒಂದು ಬತ್ತನಂಚಿನ ಸತ್ಯ ಕಟ್ಟಿ ಇಲ್ಲು ದೆತ್ತಿ ಬಾಕಿಂಟು ಮೆರೆಯೊಂದು ಬತ್ತನಂಚಿನ ಸತ್ಯ ಭಾಷಣ ಮೂರ್ತಿಲ ಈರಪ್ಪೆ ಹಲವಾರು ಕಡೆಟ್ಟು ಕೆಲವಾರು ಕುಂಚೆಲನ ನಿರ್ಮಾಣ ಮಲ್ಪ ಒಂದು ಯೋಗ ಇತ್ತಿನ ಬಡ ಸಂಸಾರವು ಭಾಗ್ಯದ ಭಾಗ್ಯ ದೇವತೆಯಾದ ನೆಲೆಯುಂತಿನ ಸತ್ಯ ಸ್ವಾಮಿ ಅಪ್ಪೆ ಕಲ್ಲುರುಟಿಯೇ ಅನಾದಿ ಕಾಲದ ಕಟ್ಟಪ್ಪೆ ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯ ಮೆರಪಿನ ಸಾದಿ ನಾಗನಡೆ ಸರ್ಪ ಜಡೆ ಬಲಿಪಬಾಯಿ ಪಂಚವರ್ಣದ ಪುಂಚದ ಮಣ್ಣು ಈ ಮಡಪಾಡಿದ ಮಣ್ಣಿಗೆ ಮುಗುಲ ಸೂತ್ರೋಗು ಮುಗುಲ ಹಿರಿಯಾಗಲ ಕೈ ಬತ್ತದ ವಾರಾಯಣ ಕಾಲೊಡು ವಾರೂಪೊಡು ಈ ಮಣ್ಣಿಗೆ ಬಲತ್ತ ಕಾರಣದೀತು ಮುಂಗುಷ್ಟನು ಊರ್ದು ಮುಗಲ ಹಿರಿಯಾಗಲ ಕೈ ಬತ್ತದ ಮುಲ್ಪ ಗಜ ಊರ್ದು ತನ್ನ ಜಿಡೆನರ್ಲಾದವರನ್ನು ಬಟ್ಪುಣ ಗೋಚಾರ ಇಂಕ್ಲೆಗೆ ಏರೆಗಲೆಜ್ಜಪ್ಪೆ ಹಿರಿಯಾಗಲು ಮತ್ತೊಂದು ಬತ್ತಿಚ್ಚಿತನ ಕಟ್ಟಗಟ್ಟಲೆ ತೆರಿನಾಗಲು ತೋಜಾಯಿನ ವಿಧಿವಿಧಾನ ಪ್ರಕಾರವಾದ ಇನಿ ಸೂರ್ಯೋದಯದ ಹೊರ್ತುಡು ನೂಲು ಪಾಲ ಬ್ರಹ್ಮತ್ವನು ಲೆಪಡಾದು ಸ್ಥಳ ಶುದ್ಧಿ ಮಹಾಗಣಪತಿ ಹೋಮ ಮಲ್ಪ ಒಂದು ಬತ್ತೀರಿ ಹೌದಪ್ಪುನಗ ಬಾಣಭಾಸ್ಕರ ದೇವರಿ ಅಸ್ತಮಾಪಿಂಚಿದಿನ ಹೊರತು ಕಂಜಿ ಕೈ ಕಂಜಲು ಕಿದೆ ಸೇರುಣಂಚಿನ ಪವಿತ್ರವಾಯಿನ ಸೂರ್ಯಾಸ್ತಮಾನದ ಗೋಧೋಲಿ ಮೂರ್ತೋಡು ನಿಗಲ ಸೂತ್ರ ಹೊಡ್ದು ನಿಗಲ ಮನೆ ಮಚ್ಚ ಹೊಡ್ದು ನಿಗಲ ಮುತ್ತು ಕಿರುವಾಲ ಬಂಡಾರನ್ನು ಜಪಡಾದು ಗುಡಿ ನಡುಗು ಸೇರ್ತದ
ಅತ್ತೆ ಆಗಲು ಅಪ್ಪೆ ಅಮ್ಮೆ ಬೆಕಿಪಲೆ ತಮ್ಮಲ ಅರುವತ್ತೆ ಬಾವೆನಣಿಕೆ ಅಕ್ವೇರು ಪಕ್ವೇರು ನೆಂಟೇರು ಇಷ್ಟೇರು ಸೇರ್ನಂಚಿನ ರಾಜ್ಯಸಭೆ ಆನದರೆದು ಒಣ್ಣಾನೇರಿ ಮುಟ್ಟ ಕೋಡೆ ಬುಟ್ಟುನ ಬಾಲೆಡ್ತು ಎಲ್ಪಗಾರಿನ ಹಿರಿಯರು ಮುಟ್ಟ ಪತ್ತಪ್ಪೆ ಜೋಕುಲಂದಂದಾಂಡಲ ಧರ್ಮದೇವತೆಗಲ್ಲೊಟ್ಟಿನ ನಡೆಟ್ಟು ಒಂಜಪ್ಪೆ ಜೋಕುಲಾದು ಏಕರಾಶಿಡುಂತುದು ಹಿಂಡೆದ ನೀರಿಲ್ಲ ಹೂವರಿಲ್ಲ ಬತ್ತದು ಅಮೂರ್ತಗಳಿಗೆಟ್ ಅಪ್ಪೆಗಲ್ಲೊಟ್ಟಿನ ಮದಿಮಾಲ ಇತ್ತೊಡುಂಡು ಮಲ್ಪುನಗ ಸ್ವಾಮಿ ಅಪ್ಪೆಗಲ್ಲೊಟ್ಟಿಯೇ ಎಗ್ಲ ಅಪ್ಪೆ ಬತ್ತಿ ಮಾನವರಪ್ಪೆ ಕೋಡೆ ಬುಟ್ಟುದು ಇನಿ ಬಲತ್ತದು ಎಲ್ಲೆ ಮನ್ನಡ ಮಣ್ಣಾದು ಬೋಪುನಂಚಿನ ಚರ್ಮ ದೃಷ್ಟಿದ ಮಾನವೇರು ಉಪ್ಪು ಪುಲಿ ಖಾರ ತಿನ್ಪುನಂಚಿನ ಒಂದು ಕೊರ್ಪದೆರಿಯೊಂದಿನ ಮಾನವೇರು ಎಗ್ಲ ಭಯ ಭಕ್ತಿಡ್ ಬಡವನ ಭಕ್ತಿ ಯಥಾನ ಶಕ್ತಿ ಪ್ರಕಾರವಾದ ಕೊರ್ಪಾಯನ ಸಿರಿಸಿಂಗಾರದ ನರ್ತನ ಸೇವೆಟ್ ಅನೇಕ ಬಗೆತ ಮನುಷ್ಯ ಮಾತ್ರದ ಸಹಸ್ರ ಬಗೆತ ತಪ್ಪು ಬತ್ತಿಪ್ಪಪ್ಪೆ ತಪ್ಪಾಪನೇನು ಬುಡುಬತ್ತೊನ್ಲೆ ಅಪ್ಪೆ ಒಪ್ಪಾಪನೇನು ಅತಿ ಸಂತೋಷೋಡು ಕೈಕೊಳ್ಳೆ ವಿಷತ್ತ ಪಾಲಂದಿತ್ತಂಡಲ ಕಡಪ ರಾಜ್ಯೋಗ ಪಾರಾಲೆ ಅಮೂರ್ತದ ಕಲಶನು ನಮ್ಮೊಂದು ಬತ್ತನಂಚಿನ ಬಡ ಸಂಸಾರಗಳ ಸೇರ್ನಂಚಿನ ಮಹಾಂತ ಭಕ್ತರಿಗಳ ಪಟ್ಟದು ಕೊರ್ಲೆಪ್ಪೆ ಏಕ್ಲ ಒಂಜಿಲೆಪ್ಪುನಗ ಒರ್ಮ ಸರ್ತಿ ಓಕೊಂಡಂಚಿನ ಮಹಾಶಕ್ತಿ ಧರ್ಮದೇವತೆಗಲ್ಲೊಟ್ಟಿಯಾದ ಬೆಳಗಲೆ ಒಂದು ಯಾನ್ ಪಂಪಿ ಪಾರಿ ಎತ್ತಪ್ಪೆ ಕೈದತ್ತದ ವೈನ ಮಗಳ ಪೂರ್ವ ಹಿರಿಯ ಆಗಲ ಪಾರಿನ ತೊಲ್ಲೆ ಪ್ರತಿ ಹಿರಿಯ ಆಗಲ ಪಾರಿದೆ ತೊಲ್ಲೆ ಸೇರ್ನಂಚಿನ ಮಹಾಂತ ಭಕ್ತರು ಸ್ವಾಮಿ ಅಪ್ಪೆಗಲ್ಲೊಟ್ಟಿಯನ್ನು ಮನೆ ತಂದನೇರು ಅಗಲ ಪಾರಿಗೆ ಕೆಬಿಕೊರಲ್ಲೆ 7 ಪ್ರಾಯದ ಬಾಲೆ ಸ್ವಾಮಿ ಅಪ್ಪೆಗಲ್ಲೊಟ್ಟಿ ಎಂದು ಭಿನ್ನ ಮಲ್ಪನಾಗ ಸ್ವಾಮಿ ಅಪ್ಪೆಗಲ್ಲೊಟ್ಟಿಯೇ ಪೂರ್ಣ ದಿಪ್ಪನ ಮಲ್ಪ ಒಂದು ರಾಜ್ಯನ ಸೇತುವೆ ಮಲ್ಪ ಒಂದು ಮಾಯಸ್ಥಾನನ ಬುಡ್ಲೆ ಅಪ್ಪೆ ಆಯಸ್ಥಾನಡಾವಲ್ಲೇ ಆಯಸ್ಥಾನನ ಬುಡ್ಲೆ ಧರ್ಮ ದೇವತೆ ನ್ಯಾಯಸ್ಥಾನಡಾವಲ್ಲೇ ನ್ಯಾಯಸ್ಥಾನನ ಬುಡ್ಲೆ ಅಪ್ಪೆ ಧರ್ಮಸ್ಥಾನಡಾವಲ್ಲೇ ಧರ್ಮಸ್ಥಾನನ ಬುಡ್ಲೆ ಮುಕ್ಕಾಲು ಮೂಜಿಗಳಿಗೆಟ್ 14 ಕಲೆಟ್ ಎಕ್ಕಲ್ಲೆ ಕೊನೆ ಅಪ್ಪೆ ಬೆತ್ತಿ ಮಾಣಿ ಕೋಪಾಯಿನ ಕಕ್ಕರಡು ಗುತ್ತಿಂಚಿ ಒಕ್ಕಾಸಿರಿಟ್ಟು ಪಾಡಿಂಚಿ ಪಂಚವರ್ಣದ ಬಣ್ಣೊಟ್ಟು ಏರಿಂಚಿ ಕದಿರು ಮುಡಿಟ್ಟು 10 ಇಂಚಿ ಆಯುಧೊಟ್ಟು 14 ಕಲೆ ಪತಿಪೂರ್ಣ ಒಂದು ಸತ್ಯದ ಮಣ್ಣನ ಸತ್ಯದೊಕ್ಕನೆ ನಂಬಿಕೆದ